ಭಾರಿ ಶೋಕ್ ನಾನು ತೂಯಿನ ಸೂಪರ್ ಡಿಪ್ಪರ್ ಫಿಲ್ಮ್ ಅದು ಎಂಕ್ ಭಾರಿ ಖುಷಿ ಆಂಡ್ ಹೃದಯ ಸ್ಪರ್ಶ ಆದ್ ಒಂಜಿ ನಾಲ್ಕು ಸರಿ ಬುಲಿಪುನ ತುಳು ಫಿಲ್ಮ್ ಒಂಜಿ ಬುಲಿಪುನ ಒಂಜಿ ಫಿಲ್ಮ್ ಯಾನ್ ತೂವಂದೆ ಎರ ಕಾಲ ಆದಿತ್ತುದು ಆತ್ ಶೋಕ್ ಬೈದ್ರು ಭಾರಿ ಎಡ್ಡೆ ಸ್ಟೋರಿ ಒಂದೊಟ್ಟು ಭಾರಿ ಒಂಜಿ ಎಡ್ಡೆ ಸಂದೇಶ ಉಂಡು ಭಾರಿ ಮೇಲ್ ತುಳು ದೇಶ ಭಾರಿ ಒಂಜಿ ಪೊರ್ಲು ಆಯ್ತು ಭಾರಿ ಶೋಕ ಭಾರಿ ಖುಷಿ ಭಾರಿ ಶೋಕದ ಪಿಕ್ಚರ್ ನಮ್ಮ ತುಳುನಾದ ಜನಕ್ಲೆಗ್ ಇತ್ತೆದ ಜೋಕ್ಲೆಗ್ ಇತ್ತೆದ ಜನರೇಷನ್ಗೆ ಒಂದು ಬೋಡ್ತಿನ ಪಿಕ್ಚರ್ ದಯಪಂಡ ಆತ ವಿಷಯ ಉಂಟು ನಂಗೆ ಗೊತ್ತಿಜ್ಜ ಅದನ್ನ ಐಟ್ ಪಿಕ್ಚರ್ ಭಾರಿ ಶೋಕ್ ತೊಚ್ಪದೇರು ಶಿವದಜ್ಜ್ ಬಾರ್ಲಾಕ್ ದೇಯ್ದರು ಹಳ್ಳಿದ ದುಮ್ಮುದ ಅಜಿಪ ವರ್ಷದ ದುಮ್ಮುದ ಕತೆನು ತೊಚ್ಪದೇರು ಅಲ್ಲ ಇನಿ ಅವು ಬೋರ್ಡು ಜೋಕ್ಲೆಗ್ ಜೋಕ್ಲೆಗ್ ಇಲ್ಲದ ಎಂಚಿನ ಮತ್ತು ನಡಪುಣ ಒಂದು ಗೊತ್ತುಜ್ಜಿ ಖಾಲಿ ಮೊಬೈಲ್ ಹೋಟೆಲ್ ಶಾಲೆ ನಡೆದು ಬಿಟ್ಟು ದಾಲೇಜ್ ಅಣ್ಣ ದುಂಬುದೇನು ಇಂಚ ಮತ್ತು ಇತ್ತುಂಡು ದುಮ್ಮುದಕ್ಲು ಎಂಚ ಇತ್ತೀರು ಸಮಾಜ ಎಂಚ ಇತ್ತುಂಡು ದುಮ್ಮುದ ಗುತ್ತುದೇಲು ಒಕ್ಕೇಲು ಮತ್ತು ಎಂಚ ಇತ್ತುಂಡು ಪಂಡ್ಪಂದಿನ ಭಾರಿ ಶೋಕ್ ತೋಚ್ಪತಿ ಮಾತೆಲ್ಲ ಬಾ ಗುಡ್ ಲಕ್ ನೆಕ್ ಎವಾರ್ಡ್ ಅವಾರ್ಡ್ ಯಾನು ಆಶಯ ಉಂಟು. Thank you. Hi, so movie ಬಾರಿ ಶೋಕ್ ಇತ್ತಂಡು. ಸೊ it's all about ಎಂಚ ಓಲ್ಡ್ ಟ್ರೆಡಿಷನ್ಸ್ನ ಕ್ಯಾರಿ ಫಾರ್ವರ್ಡ್ ಮಂತಂದು and the difference of course ಎಂಚ ನಮ್ಮ ಒರಿನಕ್ಲೆನ್ ತೂಪ ಅಂದು. So very well directed and all the very best to your team. Thank you. ಭಾರಿ ಶೋಕ್ and first half slow ಅದು ಎಂಕ್ಲೇಗ್ ಪೂರ ಖುಷಿ ಆಪುನಂಚನೆ ತುಂಬುದಂಬು ಆತ ನೆನೆಪಾಂಡ್. ಸೆಕೆಂಡ್ ಹಾಫ್ ಅಂತೂ ಸೂಪರ್, ಲಾಸ್ಟ್ ಎಂಡಿಂಗ್ ಅಂತೂ ಭಾರಿ ಶೋಕ್ ಆಂಡ್ ಭಾರಿ ಖುಷಿ ಆಂಡ್. ದಯಪಂಡ ಸಮಾಜಕ್ಕೆ ಒಂಜಿ ಎಡ್ಡೆ ಸಂದೇಶವನ್ನು ಕೊರ್ಪುನ ಅಂಚಿನ ಒಂದು ದಯಪಂಡ ಇನ್ನು ನಮ್ಮ ಮೇಲು ಕೀಳು ಪಂಡದು ನಮ್ಮ ಭೇದ ಭಾವನೆ ತೋಯ್ಪವ ಮನುಷ್ಯನ ಮನಸ್ಥಿತಿ ವಾರೀತಿ ಉಂಡು ಆ ಮನಸ್ಸಿನ ಅರ್ಥ ಮಲ್ತೊಂಡ್ರೆ ಮನುಷ್ಯ ದಾದ ಪ್ರಯತ್ನ ಬರೋಡು ಪನ್ಪಿನ ಒಂಜಿ ಎಡ್ಡೆ ಸಂದೇಶವನ್ನು ಸಾರು ನಂಚಿನ ಕೆಲಸ ಮಲ್ತದೆ ಅಂಚ ಅದು ಭಾರಿ ಖುಷಿ ಖುಷಿ ಎಡ್ಡೆ ಖುಷಿ ಆಂಡ್ ಖುಷಿ ಆಂಡ್ ಮಾತ ಒಂಜಿ ನಂಗೆ ತೆರಿ ಉಂಡು ಅತ್ತ ದುಮ್ಮುದ ಜಿರ ಗೊತ್ತುಜ್ಜಿ ಬತ್ತದ ಅದೈತೆ ಅವೇ ಇತ್ತ ಇದ್ದದಾಗಲೇ ದಾಲ ಗೊತ್ತುಜ್ಜಿ ಅತ್ತ ಅಂಚ ಮಾತೊಂದು ತೆರಿಯರ್ ಎಡ್ಡೆ ಅಂಡ್ ಹಾಂ ಅಂದೊಂದು ಮಸ್ತ್ ಅಡ್ಡೆ ಇತ್ತು ನಾವು ಆ ಒಂಜಿ ದುಮ್ಮದ ಕಾಲದ ಒಂಜಿ ಪಿಕ್ಚರ್ ತೂಯಿನ್ಲ ಕಾಂಡು ಮಸ್ತ್ ಅಡ್ಡೆ ಇತ್ತು ನಾವು. Okay, thank you. ಎಂಕಲ ಎಡ್ಡೆ ಅಂಡ್ ಪಂಡ ಎನ್ನ ಮಗಕ್ ಪೂರ ದುಂಬು ಎಂಕುಲ್ ಪೂರ ತೂತಿನ ವಿಷಯ ಇಲ್ಲ ಅಕ್ಲೆ ಪನ್ನೊಂಡು ಅರ್ಥ ಆಪುಜಿ ಬಟ್ ಈ ಮೂವಿಡ ಅವು ಪೂರ ತುಷ್ಪಾಯರ ಆಂಡ್ ಆಯಗ್ ಮಸ್ತ್ ಕಂಡಕ್ ಪೋಪಿನ ಅವು ಪೂರ ಪಂಡದ ಪ್ರಯೋಜನ ಇಜ್ಜಿ ಬಟ್ ಮೂವಿ ತೂನಾಗ ಮಸ್ತ್ ಗೊತ್ತಾಂಡು ಅಂಚನೆ ಎಡ್ಡೆ ಮೆಸೇಜ್ಲ ಇತ್ತಂಡು ಮಸ್ತ್ ಎಡ್ಡೆ ಅಂಡ್. ವೆರಿ ನೈಸ್ ಎಡ್ಡೆ and super very natural movie ಪೂರಗಳನ್ನ acting ಭಾರಿ ಎಡ್ಡೆ. ಕಾಮಿಡಿ ಪಿಕ್ಚರ್ ಬರೋದುಂಟು ಈ ಟೈಪ್ ಅಂದ್ ಅಂದ್ ಈ ಟೈಪ್ the board actually ಅವು ಓಲ್ಡನ್ ಡೇಸ್ ಲೆಕ್ಕ ಅವು ವೆರಿ ಟಚಿಂಗ್. ಅಂದ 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 ಎಂಕ ಎನ್ನ ಗ್ರ್ಯಾಂಡ್ ಫಾದರ್ ನಾವು ಟೈಮ್ ಇಟ್ಟು ನೆನಪಾಂಡು ಮಸ್ತ್ ಭಾರಿ ಖುಷಿ ಅಂಡ್ ಎಡ್ಡೆ ಪಿಕ್ಚರ್. Thank you. Picture ನಡ ತೊಂದರೆ ಇಜ್ಜಿ ನಡಪುಂಡು snow I will wish you good luck for you, there is no problem. ಎಡ್ಡೆ ಆಯ್ತು ಪಿಕ್ಚರ್ ಎಡ್ಡೆ ಆಯ್ತು ಓಲ್ಡ್ ಮೂವಿ ಟೈಪ್ ಲೆಕ್ಕ ಹಳ್ಳಿದ ಒಂಜಿ ಸೀನ್ ಎಡ್ಡೆ ಆಯ್ತು ಬೆಸ್ಟ್. ಎಂಕ್ ಪೂರ ಇಷ್ಟ ಉಂಡು ಪಂಡ ಒಂಜಿ ಇಷ್ಟ ಬಂದ ಪಂಡ್ರೆ ಜೈಟ್ ಪಂಡ ಮಾತ ಸೀನ್ಲ ಎಡ್ಡೆ ಆಯ್ತು ಕೊರಮನ ಆ್ಯಕ್ಟ್ ಪಾಡ್ದೆ ಇರ್ತದೆ. ಹೌದು ಹಾಂ ಪೂರ ದುಮ್ಮದ ಓಲ್ಡ್ ಎಂಕ್ಲೆ ಪೂರ ನೆನಪಾವು ಎಂಕೆಲ್ಲ ಊರುಡ್ಲ ಇತ್ತಿನ ಪುಲ ಇಡ್ರು ಅಲ್ಲಿ ಅವೇ ಸೇಮ್ ಪಾನೆ ಯಾವ ಪೂರ ಆ ಓಲ್ಡ್ ಪೂರ ಎಂಕಲ್ ಇಲ್ಲಾಡ್ಲ ಇತ್ತಿನ ಎಂಕಲ್ ಅಜ್ಜನಕ್ಲು ಇಲ್ಲಾಡ್ ಪೊಯ್ಪುನ ಪೂರ ಅಂಚ ತಾವು ನಾಗ ಇತ್ತ ಎಂಕ್ಲೆಗ್ ನೆನಪ. ಎಡ್ಡೆ ಉಂಟು ಫಿಲ್ಮ್ ಎಡ್ಡೆ ತೂಪುನಂಚಿನ ಓಲ್ಡ್ ಆ್ಯಂಡ್ ಟ್ರೆಡಿಷನ್ ಎಂಚಿನ ಉಂಡು ಐನ್ ಪೂರ ಕರೆಕ್ಟ್ ತೋಚ್ಪದೆ ಬರೀ ಲೈಕ್ ಮಲ್ಪುಲೆ ಮಸ್ತ್ ತೂಲೆ ಸಪೋರ್ಟ್ ಮಲ್ಪುಲೆ ಪೂರ. ಎಡ್ಡೆ ಇತ್ತಂಡು ಕಲ್ಚರಲ್ ಎಡ್ಡೆ ಇತ್ತಂಡು ಓಲ್ಡ್ ಓಲ್ಡ್ ಎಂಚ ಅಂದ ಜೋಕ್ಲೆಗ್ಲ ಗೊತ್ತಾಪುಂಡತ್ತೆ ಖುಷಿ ಅಂಡ್ ಜೋಕ್ಲೆಗ್ಲ ಎಂಚ ಅಂದ ದುಮ್ಮುದ ಕಾಲದ ಗೊತ್ತಿಪ್ಪುಜತ್ತೆ ಇತ್ತದ ನ್ಯೂ ಕಮರ್ಸ್. Thank you. ಮಸ್ತ್ ಶೋಕ ಅಂಡ ನಮ್ಮ ಜನ್ರೇಷನ್ ಅಕುಲ್ ನಿಜವಾದ ತೂತೆ ಪಂಡ ನಮ್ಮ ಒಂದು ಮಾತು ತೂತಿಜ ಐತ ಸೀನ್ ಸ್ಟೋರಿ ಮಸ್ತ್ ಎಡ್ಡೆ ಉಂಟು I can suggest ಮಾಡಿ ಮಾತು ಜನ ಬರ್ತದ್ದು. ಮಸ್ತ್ ಶೋಕ್ ಫಿಲ್ಮ್ ಆ್ಯಕ್ಟಿಂಗ್ ಪೂರ ರಿಯಲ್ ಪೂರ ಇರಲ ತೂವಾಡಾಯಿನ ನಮಕ್ ದುಂಬುದಾಗ್ಲಿ ಪೂರ ಗೊತ್ತು ಪೂಜಾತೆ ದುಂಬುದ ಸ್ಟೋರಿ ಪೂರ ಅಂಚ ಪೂರ ಇರಲ್ಲ ಪ್ರತಿಯೊರಿ ಟಾಕ್ಸಿಗೆ ಬರ್ತದ್ದು ತೂವೋಡು ಪೂರ ಇರಲ್ಲ ಭಾರಿ ಶೋಕ್ ಆತುಂಡು ಆರು ರಿಯಲ್ ಇಂಚು ರೈಟ್ ಕಂಪ್ಲೀಟ್ ಡಿಫ್ರೆಂಟ್ ಭಾರಿ ಆ್ಯಕ್ಟಿಂಗ್ ಎಕ್ಸ್ಪ್ರೆಷನ್ ಇರ ಗೊತ್ತೇ ಆಪುಜಿ ಆ್ಯಕ್ಟಿಂಗ್ ಅಂದ ನಮ್ಮ ರಿಯಲ್ ಒಂಜಿತು ಇಲ್ಲೇಕಪ್ಪು ಭಾರಿ ಶೋಕ್ ಆತುಂಡು ಸೂಪರ್. ಹಾಂ ದುಂಬು ನಮಕ್ ನಮಕ್ ಕೇಂದಿತ್ತದ ಈ ಸ್ಟೋರಿ ದುಂಬುದಾಕ್ಲು ಪನೊಂದಿತ್ತಿರತ್ತೆ ಪೂರ ಅಂಚನೆ ನಮಕ್ ಒಂದು ರಿಯಲ್ ನಡತಿಲೆಕ್ಕನೆ ತೋಜುಂಡು ಇರೆಗ ಆ್ಯಕ್ಟಿಂಗ್ ಗೊತ್ತಪ್ಪುಜಿ ಓ ಸೀನ್ಲ ಪಂಡ ಫೋಟೋಗ್ರಫಿ ಪೂರ ಸೀನರಿ ಇಲ್ಲ ಇರೆಗ ಪ್ಲೇಸಸ್ ಶೂಟಿಂಗ್ ಪೂರ ಭಾರಿ ಶೋಕ್ ಆತು ಸೂಪರ್. ಭಾರಿ ಪೊರ್ಲುದ ಸಿನಿಮಾ ಭಾರಿ ಪೊರ್ಲು ಪಂಡ ಆ್ಯಕ್ಚುಲಿ ಇತ್ತೆ ಬತ್ತಿನ ತುಳು ಫಿಲ್ಮ್ ಲೇಡ್ ಒಂಚೂರು ಟ್ರೆಂಡ್ ಮೀರ್ದು ಒರಿಜಿನಾಲಿಟಿ ಉಂಡು ತುಳುತ ಒರಿಜಿನಾಲಿಟಿ ಇಂಚ ಇತ್ತುಂಡ ಅಂಚ ಉಂಡು. ಪೊರ್ಲುಂಡು. Thank you. ಬಾರಿ ಡಿಫ್ರೆಂಟ್ ಉಂಡು. ತುಳುಟ್ಟು ಕಾಮಿಡಿ ಮೂವೀಸ್ ಜಾಸ್ತಿ ಬರೋದುಂಡು. ಇಂಚಿನ ಮೂವೀಸ್ ತೂವೊಡು, ಇಂಚಿನ ಚೇಂಜಸ್ ಆವೊಂದು. ಸೊ ಮಾತೆರ್ಲ ಸಪೋರ್ಟ್ ಮನ್ಪೊಡು. ಎಂಕಂತ ಮಸ್ತ್ ಖುಷಿ ಅಂಡು. ಒಂದು ಎನ್ನ ಪ್ರೀಮಿಯರ್ ಶೋಗ್ಲ ಬತ್ತಿತ್ತೆ, ಒಂದು ಇತ್ತೆ ರಿಲೀಸ್ ಆಯ್ಬಕ್ಕೆ ನಿಮ್ಮ ಕುಡರವ ಇದೆ. ಸೊ ಎಡ್ಡೆ ಆಯ್ತು ಮೂವಿ. ಕೊರಮ ಪಿಕ್ಚರ್ ಸೂಪರ್ ಆತನ. ಸಮಾಜ ಒಂಜಿ ಎಡ್ಡೆ ಸಂದೇಶ ನೆಟ್ ನೆಟ್ ಒಂದು ದುಂಬ ಎಂಕಲ್ನ ಹಿರಿಯಾಕ್ಲು ಪೂರ ಎಂಚ ನಡತೋ ಎಂಚ ಐತೊಂಜಿ ಇತ್ತದ ಜನರೇಷನ್ ಒಂಜಿ ಸಂದೇಶ ಉಂಡು. ಎಡ್ಡೆ ಪಿಕ್ಚರ್ ಸೂಪರ್ ಆತುಂಡು. ಎಡ್ಡೆ ಮೂವಿ ಮಾತ ತೂವೊಡು. ಬೊಕ ನಮ್ಮ ಕಲ್ಚರ್, ನಮ್ಮ ದುಂಬುದ ಮಾತ ಹಿಸ್ಟ್ರಿ ಮಾತ ಇಟ್ಟು ಉಂಡು. ಪಂಡ ನಮ್ಮ ಎಂಚ ಇತ್ತ, ನಮ್ಮ ಹಿರಿಯರು ಎಂಚ ಇತ್ತಿರೋದು ಮಾತ ಉಂಡು. ಯಂಗ್ಸ್ಟರ್ಸ್ ತೂಂಡಾಗ್ಲೆ ನಮ್ಮ ಕಲ್ಚರ್ ಗೊತ್ತಾಪುಂಡು. ಸೊ ಮಾತೆಲ್ಲ ಬತ್ತು ತೂಲೆ, ಬೊಕ ಸಪೋರ್ಟ್ ಮನ್ಪ್ಲೆ ಟೀಮ್ಗೆ. ಆ ಕ್ಲೈಮ್ಯಾಕ್ಸ್ ಎಡ್ಡೆ ಆತಂಡು. ಬೇಸಿಕಲಿ ಅವು ಹ್ಯೂಮನ್ ರಿಲೇಷನ್ಶಿಪ್ ಮಿತ್ತುಂಡು. ಎಂಚ ನಮ್ಮ ಎಂಚ ಇತ್ತ ದುಂಬು ಪಂಡ ಇತ್ತ ಅವು ಕಮ್ಮಿ ಆವೊಂದುಂಡತೆ. ಸೊ ಅವು ಆ್ಯಕ್ಚುಲಿ ತೂವೊಡು, ತೂಂಡ ನಿಕ್ಲೆಗ್ ಗೊತ್ತು ಫೀಲ್ ಆಪುಂಡು. ಯಾ, thank you. Film ಪರ ಎಡ್ಡೆ ಆತುಂಡು. ನಮ್ಮ ದುಂಬುದ ಕಲ್ಚರ್ ನಂಗೆ ನಮ್ಮ ಇತ್ತದ ಜನರೇಷನ್ ಗೊತ್ತಾವೊಂದುಜ್ಜಿ. ಅಂಚ ಅವು ಇತ್ತದ ಜೋಕುಲು ಎಲ್ಲ ಜೋಕುಲು ಪೂರ ಕಲ್ತುದು ತೂವೊಡು. ಫಿಲ್ಮ್ ಬಾರಿ ಶೋಕ್ ಎಡ್ಡೆ ಉಂಡು.